ಕೋಡೆ ಮುಟ್ಟ ಮಣಿಮಾರು ಮೂಡುಗು ದಳವಾಯ ಆದಿತ್ಯನಂತಿನ ಅಭಿಷೇಕೆ ಇನಿಕಾನ ಗಾರಸಲು ಪಟ್ಟಿನ ಪಾತಿರದಾನೆ ಗಡಿಪಾರು ಎಂದು ಪಂಡೇರಿ ವಿಧಿರಿಹಿ ಬಲವತ್ತರ ಇನ್ನೇನು ತಪ್ಪೇರಿ ಏರಿಳಿತದ ಸಾಧ್ಯ ಅಂಚ ಬಂದು ಎನ್ನ ಮೆಕ್ಕಿ ಶ್ರೀಕಾಂತೆ ತಪ್ಪು ಮಲ್ಪರ ಸಾಧ್ಯನ ಖಂಡಿತವಾದ ಇಚ್ಚಿ ಎನ್ನ ಮನಸ್ಸು ಒತ್ತೊಂದಿಚ್ಚಿ ಅಂಡ ಏರೋ ಪಂಡುಕೊರ್ ನಂಚಿನ ಪಾತ್ರೆ ಕೇಂದ್ರ ಅರಸುರು ಈ ನಿರ್ಧಾರಕ ಪತ್ಯರತ ದಾದ ಮಲ್ಪರೆ ಅಪ್ಪನ ಪಲ್ಲೆಗೆ ಅಂಡ ಒಂಜಿ ಈ ಬಂಡಾರ ಚಾವಡಿಡು ಸತ್ಯೋಲ ಇತ್ತಂದಾಂಡ ಸತ್ಯ ಸಂಗತಿ ದಾದವನು ಎಂಕ ತೆರಿಯೋಡ ಸರಿ ಅರಸುಲು ಪಂಡಿಲಕ್ಕನೆ ಪೊರ್ತು ಕಂತೋರು ತುಂಬು ಈ ಊರು ಬುಡ್ದು ಪರ ಊರು ಸೇರುವಿನ